ಹಾಯ್ ಮಾತೆರೆಗ್ಲ ಇನಿ ಯಾನ್ ನಿಕಲೆಗ್ ನಮಕ್ ತುಲೆ ಏನಲ ಒಂಜಿ ಸ್ಟ್ರೀಟ್ ಫುಡ್ ತಿನ್ನಡ್ ಬೊಕ್ಕ ಜಂಕ್ ಫುಡ್ ಏನಲ ತಿಂಡ ಹೆಚ್ಚಿನಕಲೆಗ್ ಏನ್ ಆಪುಂಡು ಪಂಡ ಅಸಿಡಿಟಿ ಆಪುಂಡು. ಬೊಕ್ಕ ಬಂಜಿ ಕಟ್ಟುದಿಲಕ ಆಪುಂಡು. ಬೊಕ್ಕ ಕೆಲವರೆಗ್ ಯೂರಿನ್ ಇನ್ಫೆಕ್ಷನ್ ಆಪುಂಡು. ಉರಿ ಮೂತ್ರ ಉರಿ ಪಡಕೆ ಪೂರ ಶುರು ಆಪುಂಡು. ಐಕೆ ಯಾನ್ ಇಲ್ಲಡೆ ಒಂಜಿ ಸುಲಭ ಆಯಿನ ಒಂಜಿ ಮರ್ದ್ ಮಲ್ತ್ ತೋಜಾವೊಂದುಲ್ಲೆ. ಯಾನ್ ಜ್ಯೂಸ್ ದಂಚ ಮಲ್ತ್ ತೋಜಾವೊಂದುಲ್ಲೆ. ನಿಕುಲು ಅವೆನ್ ವರ ಟ್ರೈ ಮಲ್ತುಲೆ 100% ರಿಸಲ್ಟ್ ನೆತ್ತ. ದೇಕ್ ಪಂಡ ಯಾನ್ಲ ಉಂದೆನ್ ಟ್ರೈ ಮಲ್ದೆ ಅಂಚಾದ್ ನಿಕಲ್ನೊಟ್ಟು ಯಾನ್ ಶೇರ್ ಮಲ್ಪುನು. ಒಂದು ಸಿಂಪಲ್ ರೆಸಿಪಿ ಇಲ್ಲಡೆ ಆಯಿನ ವಸ್ತುಡು ಇಜ್ಜಿಂದಾಂಡ ಒಂದು ಬಜಾರ್ಡ್ಲ ತಿಕ್ಕೊಂಡು ಅಲ್ತಿಲಕ ಅಂತೆದ್ ಮಲ್ಪೊಲಿ. ಆಂಡ ನೆತ್ತ ರಿಸಲ್ಟ್ ಮಾತ್ರ 100% ತಿಕ್ಕುಂಡು ನಮಕ್ ನಮ ಸರಿ ಕಟ್ಟುಡು ಮಲ್ತಂದಾಂಡ ಒಂಜೇ ವಾರ ಮಲ್ತಂಡೆ ಉಂಡು ನಿಕ್ಲೆಗ್ ಐತ ಫರಕ್ ಗೊತ್ತಾಪುಂಡು. ಏನ ಪೂರ ನೆಟ್ ಕಮ್ಮಿ ಆಪುಂಡು ಪಂದ್ ನಿಕುಲು ಬೋಡ ಟ್ರೈ ಮಲ್ತುದು ತೂಲೆ ಅವು ಎಂಚಿನ ರೆಸಿಪಿ ಪಂದ್ ಯಾನ್ ತೆನಿಗಳೊಟ್ಟು ಶೇರ್ ಮಲ್ಪರೊಲ್ಲೆ. ಅಂಚನೆ ಎನ್ನ ಚಾನಲ್ ನಿಕುಲು ಫಸ್ಟ್ ಟೈಮ್ ತೂಪಿನಿಂದಾಂಡ ಸಬ್ಸ್ಕ್ರೈಬ್ ಮಲ್ಜಾಟ ಸಬ್ಸ್ಕ್ರೈಬ್ ಮಲ್ಪೆ ಚಾನಲ್ ಲೈಕ್ ಮಲ್ಪಲೆ ಕಮೆಂಟ್ ಮಲ್ಪಲೆ ಬೊಕ್ಕ ಶೇರ್ಲ ಮಲ್ಪಲೆ. ಉಂದು ರೆಸಿಪಿ ಯಾನ್ ಪನ್ಪಿನತ್ ನಿಕುಲು ಟ್ರೈ ಮಲ್ತುಲೆ ಖಂಡಿತ ನಿಕಲ್ಗೆ ಎಂಚ ಆಂಡ್ ಪಂದ್ ಬೊಕ್ಕ ನಿಕುಲು ಎಂಕ್ ಕಮೆಂಟ್ ಮಲ್ತ್ ಬೋಡಾಂಡ ಪನ್ಲೆ. ಯಾನ್ ಉಂದೆನ್ ಟ್ರೈ ಮಲ್ದೆ ಎಂಕ್ ಯೂರಿನ್ ಇನ್ಫೆಕ್ಷನ್ ಆವೊಂದಿತ್ತುಂಡು ಐಕೋಸ್ಕರ ಯಾನ್ ಟ್ರೈ ಮಲ್ತೀನಿ ಉಂದೆನ್ ಎಂಕ್ ಮಸ್ತ್ 100% ಪನೊಲಿ ಈತ್ ಎಂಕ್ ಐತ ಪ್ರಾಬ್ಲಮ್ ಇಜ್ಜಿ ಅಂಚಾದ್ ಯಾನ್ ನಿಕಲ್ನೊಟ್ಟುಲ್ಲ ಶೇರ್ ಮಲ್ತೊಂದುಲ್ಲೆ. ಅಸಿಡಿಟಿಗ್ಲ ಆಪುಂಡು ಉಂದು ನಮ ಏನಲ ಒಂಚೂರು ಕಾರದ ಪಿದೈದ ತಿಂಡಂಡಲ ಉಂದು ನಮಕ್ ಪ್ರಾಬ್ಲಮ್ ಆಪುಂಡು. ಉಂದೆನ್ ಖಾಲಿ ಫಸ್ಟ್ ಕಾಂಡೆಲಕುದು ಬಜ್ಜಿ ಪಂಚಿಕ್ ಉಂದೆನ್ ಟ್ರೈ ಮಲ್ತುದು ತೂಲೆ ಬೊಕ್ಕ ನಿಕುಲು ಎಂಕ್ ಕಮೆಂಟ್ ಮಲ್ತ್ ಪನ್ಲೆ ಉಂದೆನ್ ಎಂಚ ಮಲ್ಪುನು ಪಂದ್ ಯಾನ್ ಈತ ನಿಕಲ್ನೊಟ್ಟು ಶೇರ್ ಮಲ್ಪುವೆ. ಉಂದು ಎನ್ನ ಇಲ್ಲಡೆ ಆತಿನ ಕರ್ಕುಂಬುಡ ನಾಲೆ ಕರ್ಕುಂಬುಡ ಆತಿನಿ ಈ ಸರ್ತಿ. ಈತ್ ವರ್ಷದಾತ್ ಆತಿಜ್ಜಿ ಮಸ್ತ್ ಕಮ್ಮಿ ಆತುಂಡು ಈ ಸರ್ತಿ. ಪೋಯಿ ವರ್ಷಕ್ಕೆಲ್ಲ ಅವು ಕರ್ಕುಂಬುಡ ಆದಿತ್ತುಂಡು ಈ ಸರ್ತಿ ಬರ್ಸ ಕಮ್ಮಿ ಆತೆ ಅಂಚಾದ್ ಕಮ್ಮಿ ಆತುಂಡು. ಉಂದೆನ್ ಫಸ್ಟ್ ಡೇ ಯಾನ್ ಉಂಡತೆ ನೀರುಡು ದೆಕ್ಕೊನ್ವೆ ನೆತ್ ಬೊಂಜ ಬೊಂಜದ ಲೆಕ ಇಪ್ಪುಂಡತೆ ಉಂದೆನ್ ಕ್ಲೀನ್ ಮಲ್ತ್ ದೆಕ್ಕೊನ್ವೆ ಯಾನ್ ವರ. ಒಂದು ಲತ್ತು ಕರ್ಕುಂಬುಡ ಹೆಚ್ಚಾದ್ ನಮ ಉಂದೆಕ್ ಯೂಸ್ ಮಲ್ಪೊಡು ಲತ್ತು ಕರ್ಕುಂಬುಡ ಅವೇ ಎಡ್ಡೆ ಆಪಿನಿ ಪಂಡ ಐಟ್ ನೀರ್ದಂಶ ಮಸ್ತ್ ಇಪ್ಪುಂಡತೆ ಐಕೋಸ್ಕರ ಲತ್ತು ಕರ್ಕುಂಬುಡ ಗೆತ್ತೊನ್ಲೆ. ನಿಕ್ಲೆ ತಿಕ್ಕಂಡ ಒಂದೇನೆ ಗೆತ್ತೊಂಡ್ರೆಡ ಎಡ್ಡೆ ಮಸ್ತ್ ಬುಲೆದಿನ ಇತ್ತಂಡ ಒಂಚೂರು ಪರ್ತಿದ ಲೆಕ್ಕ ಆಪುಂಡು. ಐಕ್ ಅದೇ ಯಾನ್ ಒಂದು ಲತ್ತು ಕರ್ಕುಂಬುಡ ಗೆತ್ತೊಂದು ತೂವನ ಗೊತ್ತಾಪುಂಡು ತುಲೆ ಗ್ರೀನ್ ಗ್ರೀನ್ ಉಂಡುಂದು ಮಸ್ತ್ ಬುಲೆದ್ ಚುಂದು ಇನಿಯೇ ಯಾನ್ ಕಟ್ ಮಲ್ತಿನ ಕೊಯ್ದು ಕಂತಿನ ಉಂದೆನ್ ಲಾಯ್ಕಡ್ ತುಲೆ ದೆಕ್ಕೊಂಡೆ ಯಾನ್ ದೆಕ್ಕುದು ಬೊಕ್ಕ ಕಟ್ ಮಲ್ಪುಡು. ದೇಕ್ ಪಂಡ ಬೊಂಜ ಬೊಂಜ ಇತ್ತಿನ ಕರ್ಕುಂಬುಡ ತಾಗರೆ ಬಲ್ಲಿ ಕಟ್ ಮಲ್ಪನಗ ಲಾಯ್ಕ್ ಅದು ಕ್ಲೀನ್ ಆತುಂಡು ಕಟ್ ಮಲ್ತ್ ಗೆತ್ತೊನ್ವೆ. ಕಟ್ ಮಲ್ತ್ ಗೆತ್ತೊಂದೆ ಐತೆ ಇಂಚ ಇಂಚ ಪೀಸ್ ಗೆತ್ತೊಂದೆ ನೆತ್ತ ಪಿದೆದ ಪೂರ ಓಡ್ಗೆ ಇದೇನು ಬೊಕ್ಕ ಬಿತ್ತಿಲಗೆ ಇದೆ ಗೆತ್ತದು ಗ್ರೇಟ್ ಮಲ್ತೊನೆ ಪಂಡಗ ತುಂಡು ತುಂಡು ಗ್ರೈಂಡ್ ಮಲ್ಪನಗ ಒರಿಯರೆ ಬಲ್ಲಿ ಪಂದ್ ಅಂಚ ಗ್ರೇಟ್ ಮಲ್ತ್ ಗೆತ್ತೊನ್ವೆ. ಈಸಿ ಆಪುಂಡು ಗ್ರೈಂಡ್ ಮಲ್ಪರೆಂದು ಗ್ರೇಟ್ ಮಲ್ತದು ಪೂರ ರೆಡಿ ಆತುಂಡು. ಯಾನೊಂಜಿ ಮುಕ್ಕಾಲ್ ಕರ್ಕುಂಬುಡದ ಅತ್ ಗೆತ್ತೊಂದೆ ಜಾಸ್ತಿ ಬೊಡ್ಚಿ ಎಂಕುಲು ಮುಜಿ ಜನಕ್ ಮುಜಿ ಗ್ಲಾಸ್ ಜ್ಯೂಸ್ ಆವೊಡು ಐಕೋಸ್ಕರ. ಇತ್ತೊಂಜಿ ಮಿಕ್ಸಿ ಜಾರ್ಗ್ ಒಂದಾನ ಟೇಸ್ಟ್ಗೋಸ್ಕರ ಪಾಡ್ನು ಬಾದಾಮ್ ಬೊಕ್ಕ ಕಾಜು ಉಂದು ನಿಕುಲು ಸ್ಕಿಪ್ ಮಲ್ಪಲೆ ಬೊಕ್ಕ ಒಂಚೂರು ಶೀತ ಪೂರ ಆಪುಂಡು ಅಂದ್ ಯಾನ್ ಒಂಚೂರು ಬಾದಾಮ್ ಹೀಟ್ ಆತೆ ಐಕೋಸ್ಕರ ಪಾಡೊಂಡೆ. ಬೊಕ್ಕ ಇಜ್ಜಿಂದಾಂಡ ನಿಕುಲು ಉಂದೆನ್ ಪಾಡೋಡು ಪಂದ್ ಇಜ್ಜಿ ಎರೆಗ್ ಇಷ್ಟ ಉಂಡು ಅಕುಲ್ ಪಾಡೊನೊಲಿ ಇತ್ತೆ ಗ್ರೇಟ್ ಮಲ್ತಿತ್ತಿನ ಕರ್ಕುಂಬುಡ ಪಾಡುವೆ. ನಿಕಲ್ಗೆ ಹೆಲ್ದಿ ಆದ್ ಮಲ್ಪೊಡಂಡ ಖಾಲಿ ಕರ್ಕುಂಬುಡನು ಬಜ್ಜಿ ಬಂಜಿಗ್ ಕಾಂಡೆ ಲಕ್ ಲಕ್ಕದ್ ಖಾಲಿ ಕರ್ಕುಂಬುಡನು ಗ್ರೈಂಡ್ ಮಲ್ತದ್ ನಿಕುಲು ಪರೊಲಿ ಗ್ರೈಂಡ್ ಆಂಡ್ ಒಂದು ಗ್ರೈಂಡ್ ಮಲ್ತ್ ಗೆತ್ತೊಂಡೆತೆ. ಯಾನ್ ರಡ್ಡ್ ಸರಿ ಗ್ರೈಂಡ್ ಮಲ್ತೊಂದುಲ್ಲೆ ದಾಯಕ್ ಪಂಡ ಮಿಕ್ಸಿ ಜಾರ್ಡ್ ಒರನೆ ಪಾಡ್ರೆಗ್ ಆಪುಜಿ ಉಂದೆನೆ ಅಂದಲ ಅರ್ತುದು ಪೂರ ಗೆತ್ತೊನುಜಿ ಅಂಚನೆ ಕುಡೊಂಜಿ ಸರ್ತಿದ ಪಾಡ್ದು ನೆಕ್ ಬೆಲ್ಲ ಪಾಡೊಂದುಲ್ಲೆ. ಒಂದು ಬೆಲ್ಲ ಹೆಲ್ತ್ಗೆ ಮಸ್ತ್ ಎಡ್ಡೆತೆ ಐಕೋಸ್ಕರ ಬೆಲ್ಲ ಯೂಸ್ ಮಲ್ತೊಂದುಲ್ಲೆ. ಸಕ್ಕರೆ ಆ್ಯಡ್ ಮಲ್ಪೊಡ್ಚಿ ಬೊಕ್ಕ ಇರ್ಲ ಶುಗರ್ ಪೇಷಂಟ್ ಇತ್ತೆರಿಂದಾಂಡ ಬೆಲ್ಲ ಚೂರು ತಿನ್ಪಿನಗುಲು ತಿನ್ನೊಲಿ ಕಮ್ಮಿ ಶುಗರ್ ತಗುಲು ಉಂದುಲ ಗ್ರೈಂಡ್ ಆಂಡ್ ಇಜ್ಜಿಂದಾಂಡ ನಿಗುಲು ಬೆಲ್ಲನು ಪಾಡೋಡು ಪಂದಿಜ್ಜಿ ಖಾಲಿ ಕರ್ಕುಂಬುಡನು ಗ್ರೈಂಡ್ ಮಲ್ತೊನ್ನೆ ರಡ್ಡೆನ್ನ ಮಿಕ್ಸ್ ಮಲ್ತೇನು ಚೂರ್ ನೆಕ್ ನೀರ್ ಪಾಡುವೆ ಮಸ್ತ್ ದಪ್ಪ ಆತನತೆ ಐಕೋಸ್ಕರ ಚೂರ್ ನೀರ್ ಪಾಡೊಂದುಲ್ಲೆ. ಒಂದು ಲತ್ತು ಕರ್ಕುಂಬುಡ ಮಸ್ತ್ ಎಡ್ಡೆ ಆಪುಂಡು ಪರ್ರೆಗ್ ಅಂಡ ದಪ್ಪ ದಪ್ಪ ಎರ್ಗ್ಲ ಇಷ್ಟ ಜಂಡ ಪಂದೆ ಚೂರ್ ನೀರ್ ಪಾಡೊನ್ನಿ. ಕೆಲವರೆಗೇನು ಗೊತ್ತುಂಡೆ ಮಸ್ತ್ ತಂಡ ಆಪುಂಡು ಕರ್ಕುಂಬುಡ ಮಸ್ತ್ ಪಂಡ ಮಸ್ತ್ ತಂಡ ಆತೆ ಐಕೋಸ್ಕರ ಯಾನ್ ಒಂಜಿ ರಡ್ಡ್ ಬಾದಾಮ್ಲ ಪಾಡೊನ್ನಿ ಬೊಕ್ಕ ಟೇಸ್ಟ್ಲ ಎಡ್ಡೆ ಬರ್ಪುಂಡು ಜ್ಯೂಸು ನಮ ಒಂತೆ ಬಾಯಿ ರುಚಿಲ ತೂಪತೆ ಪೂರಲ ಆರೋಗ್ಯನೇ ತೂಪುಜ ನಮ ಅಂಚಾದ್ ನಮನ ಆರೋಗ್ಯ ಈತ್ ಹಾಲಿಪ್ಪುಂಡು ಬಾಯಿ ರುಚಿಲ ಒಂತೆ ತೂದು ಅಂಡ ಅವು ಬಾದಾಮ್ ಬೊಕ್ಕ ಕಾಜು ಪಾಡ್ನೆಟ್ ಓಲ ನಮಕ್ ತೊಂದರೆ ಬರ್ಪುಜಿ ಐಕೋಸ್ಕರ ನಾವು ಟೇಸ್ಟ್ಗೋಸ್ಕರ ಎಲ್ಲ ಪಾಡ್ತೀನಿ ಬೊಕ್ಕ ಹೆಲ್ದಿಲ ಉಪ್ಪುಂಡು ಐಕೋಸ್ಕರ ಪಾಡೊಂಡು ಇತ್ತೆ ಗ್ಲಾಸ್ಕ್ ಪೂರ ಪಾಡೊಂಡೆ ತುಲೆ.
ಮಸ್ತ್ ಶೋಕ ಆಪುಂಡು ಒಂದು ಜ್ಯೂಸ್ ಬರ್ರೆ ಒಲ್ಲ ದೆಂಬುಗು ನಮ ಸಾಕಾದ್ ಪೋದು ಬತ್ತಿತ್ತಡಲ ಕಾಂಡೆ ಬಜ್ಜಿ ಬಂಜಿಕ್ ನಮಕ್ ಏನೆಲ್ಲ ಪ್ರಾಬ್ಲಮ್ ಇತ್ತಂಡ ಪರೋಲಿ ಇತ್ತೆ ಏನ್ ಪಂಡತೆ ಅಸಿಡಿಟಿ ಆಪಿನಿಕ್ ನಿಕ್ಲು ಒಂಜಿ ವಾರ ಟ್ರೈ ಮಲ್ತುಲೆ ಕಂಟ್ ಚಾ ಪರೋಡ್ಚಿ ಚಾ ಒಂತೆ ಲೇಟ್ ಪರ್ಲೆ ಒಂದು ಪರ್ದು ಒಂಜಿ ಅರ್ಧ ಗಂಟೆ ಬುಡ್ದು ಬೊಕ್ಕ ಪರ್ಲೆ ಕಾಂಡೆ ಬಜ್ಜಿ ಬಂಜಿಕ್ ನಮ ಕುಲಿ ಮೊನ್ನ ದೆಕ್ಕುದು ಒಂದೇನು ಟ್ರೈ ಮಲ್ಪಲೆ ಖಾಲಿ ಕರುಕುಂಬುಡದ ನೀರು ಚಂಡ ಬೆಲ್ಲ ಒಂತೆ ಪಾಡ್ದಿಲ್ಲ ಟ್ರೈ ಮಲ್ಪಲೆ ಕೆಲವರಿಗೆ ಪರ್ರೆಗ್ ಇಷ್ಟ ಆಪುಜಿ ಅಗ್ಲು ಬೆಲ್ಲ ಪಾಡ್ದು ಟ್ರೈ ಮಲ್ತುದು ತೂವೊಲಿ ಸಿಂಪಲ್ ಒಂಜಿ ಜ್ಯೂಸ್ದ ರೆಸಿಪಿ ನಿಕುಲು ತೂಯರತೆ ನಿಕಲೆಗ್ ಬೆಲ್ಲ ಪಾಡ್ದು ಪರ್ರೆಗ್ ಇಷ್ಟ ಇಜ್ಜಿಂದಾಂಡ ನಿಕುಲು ಬೆಲ್ಲ ಪಾಡೋಡು ಪಂದೆಜಿ ಖಾಲಿ ಆಯ್ತ ನೀರಿನ್ಲ ಪರೋಲಿ ಯಾನ್ ಬೆಲ್ಲ ದಾಯ್ಕ್ ಪಾಡ್ನಿ ಪಂಡ ಯಾನ್ ಕಾಂಡೆ ಕಾಂಡೆ ಪನ್ನಿ ಹೆಲ್ತ್ಗೆ ಏರಿಗ್ ಪ್ರಾಬ್ಲಮ್ ಉಂಡು ಅಗುಲು ಕಾಂಡೆ ಕಾಂಡೆ ಬಜ್ಜಿ ಬಂಜಿಕ್ ಪರ್ಲೆ ಐಡ್ ಬೊಕ್ಕ ಪರ್ಂಡಲ ನಮ್ಮನ ಹೆಲ್ತ್ ಪ್ರಾಬ್ಲಮ್ ಇಪ್ಪೊಡು ಪಂದಿಜ್ಜಿ ಇಂಚನೆ ನಾರ್ಮಲ್ ಇತ್ತಿನಗುಲ್ಲ ನಮ್ಮ ಪರೋಲಿ ಅಂಚ ಯಾನ್ ಟ್ರೈ ಮಲ್ತೀನಿ ದೆಂಬುಗು ಮಸ್ತ್ ನಮಕ್ ಏನೆಲ್ಲ ಕೆಲಸ ಮಲ್ತಿಪ್ಪ ಅದು ಸಾಕಾದ್ ಚೂರು ಏನಾಂಡೆ ಜ್ಯೂಸ್ ಮಲ್ಪೊಡಿತ್ತು ಒಂದಿನ ಟ್ರೈ ಮಲ್ತದು ತೂವೊಲಿ ಪಂದೆ ಯಾನ್ನಿಕಲೊಟ್ಟಿಗೆ ಒಂದು ಶೇರ್ ಮಲ್ತೆ ಒಂದು ವಿಡಿಯೋ ನಿಕಲೆ ಇಷ್ಟ ಆದಿಪ್ಪುಂದು ಎನ್ನುವೆ ಇಷ್ಟ ಅಂಡ ಇಂಕೊಂಚಿ ಲೈಕ್ ಮಲ್ಪಲೆ ಅಂಚನೆ ಕಮೆಂಟ್ ಮಲ್ಪಲೆ ಶೇರ್ ಮಲ್ಪಲೆ ಬೊಕ ಸಬ್ಸ್ಕ್ರೈಬ್ ಮಲ್ಪಲೆ ಓಕೆ ಬಾಯ್.